ಮಾತರೆಗಳು ನಮಸ್ಕಾರ. ಭಗವಾನ್ ಗುರು ನಿತ್ಯಾನಂದ ಸೇವರಿಂದ ಮಲ್ಲ ಪುಣ್ಯ ಪುರುಷರೈನ ಗುರು ನಿತ್ಯಾನಂದ ಸ್ವಾಮಿಲನ ಅನುಗ್ರಹ ಪಡೆಯೊಂದು ಆರನ ಪುದರ್ದಿ ಒಂದು 2011 ಹಲವಾರು ಸಮಾಜ ಸೇವೆಯನ್ನು ಮಂತೊಂದು ಬರ್ಪಣಚಿನ ಸಂಘಟನೆ ತಲಪಾಡಿ ಕ್ಷೇತ್ರ ಮಹಾತ್ಮೆ ತುಳುನಾಡು ದೈವಾರಾಧನೆ ಒಂಜಿ ತಲಪಾಡಿಗೆ ಸಂಬಂಧಿಸಿನ ಕ್ಷೇತ್ರ ಚರಿತ್ರದ ಪುಸ್ತಕ ಅವಡು ಅಂಚೆನೆ ಕೆಲವೊಂಜಿ ಬಡಪತ್ತು ಉಪ್ಪನಗಳಿಗೆ ಅನ್ನದಾನದ ಸೇವೆ ಅವಡು ಇಂಚಿನ ಮತ್ತು ಕೆಲವೊಂಜಿ ಸೇವೆಯನ್ನು ಮಂತೊಂದು ಬೈದ ಎಂಕಲ ಉದ್ದೇಶ ಸರಿಯಾದ ವ್ಯಕ್ತಿಗೆ ಸರಿಯಾದ ಸೇವೆ ತಿಕ್ಕೋಡು ಕಾಸು ಒಲ್ಲ ದುರುಪಯೋಗ ಇರಬಲ್ಲಿ ಸರಿಯಾದ ವಿಮರ್ಶೆ ಮಂತದ್ದು ಹಕ್ಲಿಗೆ ಮಾತ್ರ ಎಂಕಲು ಸೇವೆ ಮಂತೊಂದಿಲ್ಲ ದುರುಪಯೋಗ ಸಾಧಿಕೋರಂದಿಜ್ಜ ಆ ಪ್ರಕಾರವಾದ ಇನಿ ಕೊನಜ ಗ್ರಾಮಡು ಚಂದ್ರಶೇಖರ ಗಟ್ಟಿ ಮಾರ್ನೆಮಿ ಬೈಲ್ದಾರು ಒಂಜಿ ಕಾರಡು ಸ್ವಾಧೀನ ಇಜ್ಜಂದ ಜೆತ್ತಿನವ್ಲ ಆದುಲ್ಲೇರು ಆರೆಗೆ ಜೋಕುಲಿಯರ್ ಲೆಜ್ಜೇರು ಬಾರಿ ಬಡಪತ್ತಡು ಪುನಃ ಒಂಜಿ ವ್ಯಕ್ತಿ ಆರೇನು ಕೊನಜ ಗ್ರಾಮಡು ಆರ್ನ ಸಂಬಂಧಿಕರು ಆಯ್ನಂಚಿನ ಜಯಂತಿ ಮೇರು ತೂವೊಂದುಲ್ಲೇರು ಅರ್ನ ಚಾಕ್ರಿ ಮತ್ತು ಮಲ್ತೊಂದುಲ್ಲೇರು ಆಗ್ಲಿಗೆ ಆರೇನು ಟಾಯ್ಲೆಟ್ ಇಲ್ಲ ತುಂಬ ಮತ್ತು ಭಾರಿ ಕಷ್ಟದ ಆತನ ಕೆಲಸ ಎಂಕುಲು ನಿತ್ಯಾನಂದ ಸ್ವಯಂದ ಜವನಿಯರು ಸಂಘಟನೆದ ಮಹಿಳೆಯರ ಎಂಕುಲು ಒಂಜಿ ವಿಚಾರ ಮಂತ ಆರೆಗೊಂಜಿ ಎಂಕ್ಲನದ ಕಿಂಚಿತ್ ಸಹಾಯ ಮಲ್ಪೋಡು ಬಂದು ಆ ಪ್ರಕಾರವಾದ ಆರೆಗೊಂಜಿ ವೀಲ್ ಚೇರ್ ಕೊರ್ಪುನ ಒಂಜಿ ಇಲ್ಲಿ ಎಂಕ್ಲನ ಸೇವೆ ಮಲ್ತ ತುಯ್ಯರ ಎಂದು ಸೇವೆ ಇಲ್ಲೇ ಆಂಡಲ್ಲ ಮಾತ ಸೇರ್ದು ಒಂಜಿ ಇತ್ತದ ಕಾಲ ಒಂಜಿ ಸಮರ್ಪಣೆ ಬಾಡು ಮನ್ಪುನ ಸೇವೆ ಭಾರಿ ಮುಖ್ಯ ಆದುಂಡು ದಯಪಂಡ ಎತೋ ಜನ ಕಾಸಿತ್ತನಲ್ಲ ಒಂಜಿ ಇಲ್ಲೇ ಸೇವೆಗಳ ಎದುರು ಪಿರ ತುಪ್ಪನ ಕಾಲಾಡು ಮೂಲು ಮಾತ ಇಲ್ಲೆಲ್ಲ ಕೂಲಿ ಬೇಲೆ ಅವಡು ಇಂಚಿತ ಮಾತ ಬೇಲೆ ಬೋಪನ ಹಾಕ್ಲಂಡು ಐಟ್ ಒಂಜಿ ಪಾಲು ಸಮರ್ಪಣೆ ಮನ್ಪುಗ ಸೇವೆ ಸಮಾಜ ಒಂಜಿ ಕೊರ್ಕ ಮನ್ಪುನ ಒಂಜಿ ಎಡ್ಡ ಉದ್ದೇಶ ಬರ್ತದೆ ಇನಿ ವೀಲ್ ಚೇರ್ ಒಂಜಿ ಸಮರ್ಪಣೆ ಮಲ್ದ ಎಂಗ್ಲ ಸಂಘಟನೆಗೆ ನನಾತ್ ಬೆಲೆಗಾರೆ ನಿತ್ಯಾನಂದ ಸ್ವಾಮಿಲ ಅನುಗ್ರಹ ಬೋರ್ಡ್ ಅಂಚೆನೆ ಜನಕ್ಲನ ಒಡಿಯೂರು ಸ್ವಾಮಿಲ ಎಂಕ್ಲಿಗೆ ಆನಿ ಪುಸ್ತಕ ಬಿಟ್ಟು ಹೊಡಿದಾನಿ ಅನುಗ್ರಹ ಮಂತೇರಿ ಆರ್ನ ಅನುಗ್ರಹ ಬೋರ್ಡ್ ಅಂಚೆನೆ ಸಮಾಜದ ಬಾಂಧವ್ಯರನ್ನ ಎಂಕ್ಲಿಗೆ ಸಹಕಾರಲ ಬೋರ್ಡು ಮಾತೆರ್ನ ಸಹಕಾರಡಿ ಈ ಸಂಘಟನೆ ಪೊರ್ಲುಡು ಬೆಲಾಗದು ನನಾತ್ ಜನಕ್ಕೆ ಉಪಕಾರ ಆಪುನಂಚಿನ ಕೆಲಸ ಮಲ್ಪೇರೆ ನಿಕ್ಲು ಮಾತ ಅನುಗ್ರಹ ಕೊರಲೆ ಬಂದೆ ಕೇನೊಂದಿಲ್ಲ. ನಿತ್ಯಾನಂದ ಸೇವಾ ಸಮಿತಿ ಕೊಣಾಜೆ ಎಂಕ್ಲು ನಿತ್ಯಾನಂದ ಸೇವೆ ನಿತ್ಯಾನಂದರ ಆಶೀರ್ವಾದ ಪಡೆಯೊಂದು ಅಂಚನೆ ಗುರು ಒಡಿಯೂರಿನ ಸ್ವಾಮೀಜಿನ ಪಾದಗೂ ಅಡ್ಡ ಬೋರೊಂದು ಎಂಕುಲು ಈ ಕಾರ್ಯನ ಮಲ್ಪರೆ ದುಂಬು ಬೈದ ಅಂಚನೆ ನನಾಥ ಸೇವೆ ಎಂಕಲ ಕೈಡ್ದು ಮನ್ಪುನಂಚಿನ ಭಾಗ್ಯನ ಆ ದೇವಿಯೆಲ್ಲ ಒದಗಾವಡು ಅಂಚನೆ ಸಮಾಜದ ಮಾತೆಲ್ಲ ಎಂಕ್ಲಿಗೆ ಸಹಾಯ ಮನ್ಪಡು ಬೊಕ್ಕ ನನಾತ್ ಇಂಚ ಮಸ್ತ್ ಕಷ್ಟಡುಪ್ಪನ ಜನಕ್ಲಿಗೆ ಎಂಕಲ ಹಿಡ್ದು ಸಹಾಯ ಮಲ್ಪನ ಒಂಜಿ ಭಾಗ್ಯನ ಕೊರಡು ಪಂದು ನಮ್ಮ ಮಾತಾಡಲ ಕೇನೊಂದಿಲ್ಲ. ಓಂ ಶ್ರೀ ಗುರುವೇ ನಮ. ಈ ಗ್ರಾಮದ ಸೋಮನಾಥ ದೇವರನ್ನು ಸುರುಕಾದು ಇನ್ನೊಂದು ಅಂಚನೆ ಗ್ರಾಮದ ಶ್ರೀ ನಾಗರಮ್ಮ ದೇವಸ್ಥಾನ ಕೊನಾಜೆ ಮುಂತಾದ ದೇವರನ್ನ ಇನ್ನೊಂದು ಅಂಚನೆ ಶ್ರೀ ಅರಸು ವೈದ್ಯನಾಥ ದೈವನ ಮನಸಾರಣಿ ಇನ್ನೊಂದು ಇನಿ ನಮ್ಮ ನಿತ್ಯಾನಂದ ಸೇವಾ ರಂದ ಕೊನಾಜೆ ಮಕ್ಕಳ ಹಿಡಿದು ಬಾರಿಂಜಿ ಎಡ್ಡೆ ಕೆಲಸ ಪಲ್ತೊಂದು ಬತ್ತೇರು ಚಂದ್ರಶೇಖರ್ ಕೋಟಿ ಪದವು ಮರೆಗೆ ವೀಲ್ ಚೇರ್ ಒಂಜಿ ವ್ಯವಸ್ಥೆ ಮಂತು ಕೊಡ್ತೇರು ಭಾರಿ ಎಡ್ಡೆ ಒಂಜಿ ಸಮಾಜದ ಎಡ್ಡೆ ಕೆಲಸ ಮಂತೇರು ಮಕ್ಕಳಿಗೆ ಏನು ಸುರುಕಾದು ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಅಂಚನೆ ಕರಿನ ವರ್ಷ ಕೊನಾಜೆ ಗ್ರಾಮಡು ಶ್ರೀ ನಾಗರಮ್ಮ ದೇವಸ್ಥಾನ ಕೊನಾಜೆ ಮೂಲು ದೈವಾರಾಧನೆದ ಬಗ್ಗೆ ತಲಪಾಡಿ ಕ್ಷೇತ್ರ ಮಹಾತ್ಮೆ ಅಂಚನೆ ತುಳುನಾಡ ದೈವಾರಾಧನೆ ನೇತ ಪುಸ್ತಕ ಬಿಡುಗಡೆ ಮಂತೇರು. ಈ ಪುಸ್ತಕ ಬಿಡುಗಡೆಯನ್ನು ನಮ್ಮ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಮರನ ಮುಖ ದಿವ್ಯ ಹಸ್ತೋಡು ಬಿಡುಗಡೆ ಮಂತೇರು ನೇಕಲ ಕಾರ್ಯಕ್ರಮ ಓದಿತ್ತೆ ಭಾರಿ ಎಡ್ಡಂಜಿ ಕೆಲಸ ಅಂಚನೆ ನನಾತ್ ದುಂಬಾಗ ಈ ಒಂಜಿ ರಂದಡು ನನಾತ್ ಎಡ್ಡೆ ಕೆಲಸ ಮನ್ಪೆರ ಆ ದೇವರು ಮಗಳಿಗೆ ಪೂರ್ಣಾನುಗ್ರಹ ಕೊರಡು ಪಂಡದು ಎನ್ನ ರಡ್ಡು ಪಾತಿರನು